ಹಾಯ್ ಫ್ರೆಂಡ್ಸ್, ಏನು ಚೊಲ್ಲಾರ ಮಾತೆಲ್ಲ ನೀ ಕೂತ್ಕೊಂಡಾರ ಭಾಗ್ಯರಥಿ ಕನ್ನಡ ಫ್ರೆಂಡ್ಸ್. ಇನಿ ಏನು ಬದಿಯಡ್ಕಾಗಿದ್ದಾರೆ ಪಂಡ ಅಂಗಡಿಗೆ ಬತ್ತುದುಲ್ಲ ಐತೆ ಅಂಗಡಿ ಬೊಕ್ಕ ಅಂತ ಕೊಡ್ತಾನಾಗ ಬದಿಯಡ್ಕಾಗ ಹೋಗಿಂದು ಅಂಚ ಎಲ್ಲೇ ಪುದ್ವಾರ ಉಂಡು ಇಂಕಲ್ಲ ಅಂಚ ಪುದ್ವಾರ ಐನು ಹೇಳ್ದವರ ಇನ್ನು ಚುಗುರು ಪೇಟೆಗೆ ಹೊರೆಂಡು ಬದಿಯಡ್ಕ ಸಂತೆಗೆ ಏನು ಪೋತುನೆ ಇಜ್ಜಿ ಹೆಚ್ಚಿನ ಅಂಶ ಒಂಜಿ ಸತಿ ದನ ಪೋತೆನದನ್ನ ಐದಕ್ಕೆ ಏನು ಪೋತುಜಿ ಇಂಕ ನೆನಪಲ ಬರ್ಪುಜಿ ಹೊರ ಪೋತೆನದನ್ನ ಗೊತ್ತುಜಿ ಪೋದಿಪ್ಪೆ ಪೋತೆ ಅದಿಕೊಡು ಒಂಜಿ ಸತಿ ಅದನ್ನು ಪೋತೆ ಸರಿ ನೆನಪಲ ಬರ್ಪುಜಿ ಅಂಚ ಅಂಚ ಇನ್ನಿ ಪೋಯಿಂದು ಬದಿಯಡ್ಕ ಸಂತೆ ಇಬ್ಬರು ಪೋದು ಬೊಕ್ಕ ಮತ್ತು ಸಾಮಾನು ಪೂರ ಪರ್ಚೇಸ್ ಮನ್ಪರೆ ಉಂಡು ಅಂಚ ಪರ್ಚೇಸ್ ಮಂತದ್ದು ಬರ್ಕ ಅಂದು ಪಿದಾಡ್ದೆ ಅಂಚ ಮೈತ್ರನ ಮಗಲ್ಲ ಅಂಚಿ ಕಂಪ್ಯೂಟರ್ ಕ್ಲಾಸ್ ಓಪನ್ ಹಿಡ್ದವರ ಅದು ಏನಾದ್ರು ಒಟ್ಟಿಗೆ ಪೋಯಿಂದಿಲ್ಲ ಅಂಚ ಅಂಚ ಪೋಡ್ದು ಮುಂಜಿ ಲಾಗ್ ಸ್ಟಾರ್ಟ್ ಮನ್ಪುಗ ಅಂದ್ಕೊಂಡದ್ದು ಲಾಗ್ ಸ್ಟಾರ್ಟ್ ಮಾಡ್ತೇನೆ ಬುಲ್ಪುಗು ಇನ್ನಿ ರೊಟ್ಟಿ ಮಾಡ್ತೆ ಇನ್ನಿಲ್ಲ ಕೋಡೆ ಮುರಂದ ವೀಡಿಯೋ ಗೊತ್ತು ನೀಕ್ಲಿಗೆ ರೊಟ್ಟಿ ಪಂಡಿಗೆ ಇಷ್ಟ ಅಂದ್ರೆ ಅಂಚ ಇನ್ನಿಲ್ಲ ಅಂಚನೆ ರೊಟ್ಟಿ ಮಾಡ್ತೆ ರೊಟ್ಟಿಗೆ ಚಟ್ನಿ ಕಡೆ ಕಜ್ಪುದಾಲ ಇಜ್ಜಂಡ ಅಂಚ ರೊಟ್ಟಿಗೆ ಕಜ್ಪೊಡೆ ಪಂಡ ಕಜ್ಪು ಇತ್ತಂದ್ರೆ ಬೀಟ್ರೋಟ್ ಕಜ್ಪು ಅಂತ ಇತ್ತೆ ಬೀಟ್ರೋಟ್ ಕಜ್ಪುಡು ರೊಟ್ಟಿನ ತಿನಿಯರೆ ಒಂಚೂರು ಬಂಗ ಹಾಕೊಂಡು ಪಂಡ ಸಾರು ಹತ್ತಂದರೆ ಸುಕ್ಕಾಯಿನ ಅದಾರ ಅಂಚ ಚಟ್ನಿ ಕಡೆ ರೊಟ್ಟಿಗೆ ಬೊಕ್ಕ ನಮಗೆ ಆಯ್ ಒಂದಿನಿ ಕ್ಲಾಸ್ ಉಂಟು ಅಂಚ ಆಯ್ ಕ್ಲಾಸಿಗೆ ಓದಿ ಅಂಚ ಆಯ್ ಮಧ್ಯಾಹ್ನ ನನಗೆ ಇಲ್ಲಿ ಎತ್ತುವೆ ಇಲ್ಲಡಿ ಅಂಚ ಇದಕ್ಕೆ ಏನ ಇಲ್ಲೇ ಮಗನು ಅಂಗನವಾಡಿಗೆ ಬೊದ್ದು ಏನು ಸೀದೆ ಇಂಚಿ ಬತ್ತೆ ಬಣ್ಣಾಗ ಮುಲ್ಪರ ಅಡ್ಡಕ್ಕನಕ್ಕೆಲ್ಲ ತೋಜಿರು ಒಂಜಕ್ಕ ಪೆರ್ಲ ಪೊಯ್ರಿಗೆ ಅಂಚ ಆ ರೀತಿ ಜಸ್ಟ್ ಬರುವಿರ್ಬೋದು ಅಂಚ ಆತನೇಟ ಏನು ಮುಲ್ಪೊಲ್ಲೆ ಏನು ಒಂಜಿ 11 ಗಂಟೆದ ಬಸ್ಸಿಟ್ಟು ಏನಲ್ಲ ಪೋಪೆ ಅಂಚ ಬೊಕ್ಕ ಮಧ್ಯಾಹ್ನ 7 ಗಂಟೆ ಹಾಕೊಂಡು ಗೊತ್ತುಜಿ ಎತ್ತನಾಗ ಅಂಚ ಸರಿಯಪ್ಪ ನಾನು ಅಡಿಗೆ ಹೋದಾಯಕ ವೀಡಿಯೋ ಅಂದ್ರೆ ನಿಗಲ ಪಾತ್ರೆ ತಿಕ್ಕು ನೀನು ಎಂಚ ಹೋಗ್ಕೊಂಡು ದಾಯ್ತಾ ಗೊತ್ತುಜಿ ಸುಖ ದಾಯ್ತಾ ಅಪ್ಪನಕ್ಕೆ ಬೊಕ್ಕದಾಯ್ತು ಬಂಡ ಏನು ಕೆಲವು ಮೀಶೋರ್ದು ಸುಮಾರು ಬಂಡ ಪ್ಯಾಂಟ್ ಅಂಚ ಪೂರ ಏನು ಬೈಮಂತದೆ ಏನು ಮೀಶೋರ್ದು ಸುಖ ಏನು ನೆಕ್ಸ್ಟ್ ವೀಡಿಯೋ ಅವೇನೇ ಮಾಡ್ಬೇನು ಮೀಶೋರ್ದು ದಾಯ್ದ ಮಾತ ಪರ್ಚೇಸ್ ಮಾಡ್ತೆ ಒಂದು ಓಕೆ ಪರ್ಚೇಸ್ ಮಾಡ್ತೇನೆ ವೀಡಿಯೋ ಏನು ಖಂಡಿತ ನಿಲ್ಲಿಗೆ ಸೂಪರ್ ಉಂಡು ಪ್ಯಾಂಟ್ ಪಂಡ ನಮಗೆ ದೆತ್ತೊಂದಾಯಕನ ಐತ ವ್ಯಾಲ್ಯೂ ಗೊತ್ತಾಗ ನಾವು ಎಂಚ ಉಂಡು ಇಜ್ಜಿ ನಿಂಗೆ ಗೊತ್ತಿಪ್ಪುಜವು ಎಂಚ ಉಂಡೊಂದು ಇದಕ್ಕೋಸ್ಕರ ಏನು ಪಂಡ ಎರೆಗಂಡಲ್ಲ ದಿಕ್ಕನಾಕ್ಲೆ ಇತ್ತು ನಾಂಡ ಏನ ಇದಕ್ಕೋಸ್ಕರ ಆ ವೀಡಿಯೋನ ಏನ ಸಪ್ರೇಟ್ ಮಾಡ್ತದೆ ಪಾದೆ ಫ್ರೆಂಡ್ಸ್ ಎಂಗ್ಳು ಇತ್ತೆ ಬದಿಯಡ್ಕ ಎತ್ತ್ಯ ಬದಿಯಡ್ಕ ಸಂತೆ ಬತ್ತ ಅವು ಏನು ಈ ಕಡೆ ಪನ್ಲೆಕ್ಕ ಬದಿಯಡ್ಕ ಸಂತೆಗೆ ಏನು ಬತ್ತಿತ್ತೆ ಅಂಡ ಇಂಕ ನೆನಪು ಬರೋಂದು ಇಜ್ಜಿ ಅಂಡ ಈತ್ ಶಾಪ್ ಪೂರ ಇಜ್ಜಾಂಡ್ ಏನು ಬತ್ತನ ಟೈಮ್ ಅದಿಪ್ಪಡು ಇತ್ತೆ ಮಸ್ತ್ ಶಾಪ್ ಉಂಡು ಮಸ್ತ್ ಖುಷಿ ಅನ್ತದು ಪೂರಾ ಬಾಗೆಲ್ಲ ಉಂಡು ದಾಯ್ತ ಬೋರ್ಡು ಮಾತಾ ಬಾಗೆಲ್ಲ ಉಂಡು ಎಂಕ್ಲು ಇಡೀ ಸುತ್ತದು ಅಂಚೆ ಇಂಚಿಂದು ಹೋದು ಬತ್ತ ಮಲ್ಲದೆಲ್ಲ ಪರ್ಚೇಸ್ ಮನ್ಪರೆ ಆಯ್ಜಿ ಅತ್ತೆ ಬುಕ್ ತೊಂದು ಪೋಲೆ ಎಂಚ ಪೂರ ಉಂಡು ಪರ್ಚೇಸ್ ಜಾಸ್ತಿ ಮನ್ಪರೆ ಪಾನಿನ ಇಡ್ದಾರ ಜಾಸ್ತಿ ಏನು ವೀಡಿಯೋ ಪರ್ಲ ಪೋಯಿಜಿ ಬದಿಯಡ್ಕ ಸಂತೆ ಬರ್ತದ ಪೂರ ಪೆರ್ಲ ಸಂತೆದಾಗ್ಲೇ ಇತ್ತು ಮಲ್ಲ ಇಟ್ಟದಲ್ಲ ಮುಲ್ಪ ಈ ಸೈಡ್ ಫುಲ್ಲು ತರಕಾರಿ ಎಂಗ್ಳಿಗೆ ತರಕಾರಿ ಬೋರ್ಡ್ ಇತ್ತಂಡು ಅಲ್ತಂಡೆ ಬೋಡಿ ಇತ್ತಂಡು ಪುದ್ವರ್ಗ ಅಲ್ತಂಡೆ ಬೋರ್ಡ್ ಒಂದು ಬಂದಿರು ಅಂಚ ಅಲ್ತಂಡೆ ದೆತೊಂಡ ಮುಲ್ಪ ಮಸ್ತ್ ಕೆಜಿಗೆ ಸುಮಾರು ರೇಟ್ ಬಂದಿರು ಮಸ್ತ್ ರೇಟ್ ಆತಂಡ ತರಕಾರಿದ ರೇಟ್ ಗಗನಗೆ ಏರ್ದುಂಡು ಅಂಚ ಓ ತರಕಾರಿಗೆ ನೋಡು ಬಿಡೋಡೊಂದೇ ಗೊತ್ತಾಪುಜಿ ಮತ್ತು ಮಾತೆಗ್ಲ ಜಾಸ್ತಿ ಆತ ರೇಟ್ ಸಾಮಾನುಗಳ ಅಂಚೆನೆ ಮಸ್ತ್ ರೇಟ್ ಆತಂಡು ಅಂಚ ಬೊಕ್ಕ ಜಾಸ್ತಿ ಮಲ್ಲ ಐಟಮ್ ಪೂರ ದೆತೊಂದೆರೆ ಪೋಯ್ಚಿ ಸಿಂಪಲ್ ಆದು ದೆತೊಂದೆರೆ ಪೋಯ ಫ್ರೆಂಡ್ಸ್ ಏನು ಬದಿಯಡ್ಕ ಪೂರ ಪೋದು ಇತ್ತೆ ಬತ್ತೆ ಅಂಗಡ್ಡುಳ್ಳೆ ನಾನು ಆನ ಟೈಮಿಂಗ್ ಪೋರೇನೆ ಕಡೆ ಬತ್ತೆ ಬತ್ತಿಟ್ಟು ಇಂಕ್ ವೀಡಿಯೋ ಪೂರ ಮನ್ಪರ ಐಜಿ ಅಂಚ ಇತ್ತೆ ಚೂರು ವೀಡಿಯೋ ಮಂತ ಒಂದುಳ್ಳೆ ಅಂಚ ನಾನು ಇತ್ತೆ ಇಲ್ಲ ಹೋಗ್ನಿ ಎಲ್ಲೇ ಪುದ್ವಾರಿ ಇಂಕಲ್ಲ ಅಂಚ ಇನಿ ತೋಡು ಒಂದು ಸ್ವಲ್ಪ ಬೇಲೆ ಬರೈತಂಡ ಬೇಲೆ ಮಂತದ್ದು ఒక ಪೋಪುನೆ ಏನು ಮಲ್ಲದ ಪರ್ಚೇಸ್ ಮಂತಜಿ ಬದಿಯಡ್ಕ ಸಂತೆಡು ಇಂಕ ಈ ಬಾಕ್ಸ್ ಒಂಜಿ ಬೋರ್ಡ್ ಇತ್ತುಂಡು ಅಂಚ ಈ ಬಾಕ್ಸ್ ಒಂಜಿ ದೆತೊಂಡೆ ನಿಕ್ 100 ರೂಪಾಯಿನ ಉಂಡೇರು
ನಾನು ಮುಲ್ಪ ಕುಂಟು ಸುಮಾರು ಮತ್ತದೇರೆ ಅವೇನವರ ಪೂರ ಕ್ಲೀನ್ ಸನಿಲ್ಲಡೆಕ್ಕೆ ಇಲ್ಲಡೆ ತುದ ಕುಂಟು ಸುಮಾರು ಸಿಗುದು ನಾನು ಏನು ಪೂರ ಮಾಡ್ತದೆ ದಿಯೋಡತ್ತೆ ಫ್ರೆಂಡ್ಸ್ ಹೆಂಚೊಲ್ಲ ಮಾತೆಲ್ಲ ನಿಕ್ಕುತ್ತು ಅಂದ್ರೆ ಭಾಗೀರಥಿ ಕನ್ನಡ ಫ್ರೆಂಡ್ಸ್ ಇನಿ ಎಂಕಲ್ನ ಪುತ್ತು ಅರಿ ಎಂಕಲ್ನ ತರವಾಡದ ಅಂಚ ಬೇಗ ಬೇಗ ಮೀದು ಪೂರ ಪಿದಾರ್ದೆ ಅಂಚ ನಾನೈತೆ ಪೋಡಾತೆ ಮೀಟಿಂಗ್ಲ ಉಂಡು ಮೀಟಿಂಗ್ ಪೋದು ಬರ್ತದೆ 5 ಪುತ್ತವರೆಗೂ ಪೋಡಾತೆ ತು ಕಾಯಿನಾತ್ ವಿಡಿಯೋ ಮಲ್ಪರೆ ಪಂತೇನೆ ನಮ್ಮ ಮೈತನೇ ಪೂರ ಅಂಚ ಜಾಸ್ತಿ ಎಂಕ್ ಇಂಚ ಪಾತೆರ ತೀಕಂದು ಪಂಡ ಇಂಚ ವಿಡಿಯೋಗಳ ಮಂತೊಂದಿಪ್ಪೆ ಸರಿ ಅಪ್ಪಗ ಏನು ನನ್ನ ಹಡೆ ಪೋಯಕ ನಿಟ್ಟೆಗೆ ಪಾತೆರ ತಿಪ್ಪೆ ಓಕೆ ಈಗಲೂ ಇಡೇ ಎತ್ತಿಯ ಮಾತೆಲ್ಲ ಬೇಲಿಡುಲ್ಲ ಮೈತನ ಉಳ್ಳೀರು ಬೊಕ್ಕ ಕಡೆ ಪುನಃ ಪತ್ತನ ಬಣ್ಣದ ಮೂಲು ಬೇಲೆ ನಡುತೋಂದುಂಡು ಈಗಲೂ ತೋಂದಿಪ್ಪಾರು ಮುಲ್ಪ ಆಶ್ರಯ ಕಚ್ಪು ಕಡೆ ಒಂದು ಉಳ್ಳಾಲು ನೆಕ್ಸ್ಟ್ ಮುಲ್ಪ ಪೂರ ರೆಡಿಯ ಒಂದು ನಿಕ್ಲು ತೋಂದಿಪ್ಪಾರು ಮುಲ್ಪ ಕಜ್ಜಿಪು ಪೂರ ರೆಡಿಯ ಒಂದು ಸಾರು ಅಂಚ ಪೂರ ತುಲೆ ವಿಷಾಕಂತುಲೆ ಹಾಗೆ ಅದನ್ನ ಬಾರಿ ಕೂಸಿ ಮುಲ್ಪಗು ಭಾರಿ ಬೇಗ ಪೋತೆ ಅಂಚ ಮಾತೆಲ್ಲ ಉಳ್ಳೇರು ಮುಲ್ಪ ಮುಲ್ಪ ಒಂಜಿ ಕಡೆ ಪಾಯಸಗೂ ರೆಡಿ ಅಂತಂದುಲ್ಲೇರು ನನ್ನ ಹಸ್ಬೆಂಡ್ ಐಕ ಬೀಜದ ಬೊಂಡು ಪೂರ ರೆಡಿ ಅಂತಂದುಲ್ಲೇರು ಮುಲ್ಪ ದೇವಿರೇನ ಐತಮ ಅಂತಂದುಲ್ಲೇರು ಅಂಚ ಅಂದು ಆಯಕ ಕೈ ಮುಗಿನ ಕಾರ್ಯಕ್ರಮ ಆಪುಂಡು ಮುಲ್ಪ ಕೈ ಮುಗಿದ್ದು ಐರ್ದು ಒಕ್ಕ ಕಾರ್ ಪಾತದು ಪೂ ಕೊರ್ಪುನ ಇಂದು ಅಂಚ ಪೂರ ವೀಡಿಯೋ ನೆಟ್ ಇಜ್ಜಿ ಪಂಡ ಒಂತೊಂತೆ ಮಂತ್ ನೀಡಿದವರ ವೀಡಿಯೋ ಇಜ್ಜಿ ಯಾನ್ ವೀಡಿಯೋ ಮನ್ಪರೆ ಪೋತುಜಿ ಅಂಚ ಮುಲ್ಪ ದೇವರಿಗೆ ಕೈ ಪೂರ ಮುಗಿದ ಆಯ್ನಿಡ್ದು ಒಕ್ಕ ಭಾರತಿನ ಬಾ ಬೇಗ ನುಪ್ಪು ಹೊರಿಯರ್ ಎತ್ತಂಡು ಅಂಚ ಮಾತೇರ್ನಲ್ಲ ವೀಡಿಯೋ ಮಲ್ತಜ್ಜೇರು ಅಂಚ ಒಂತೆ ವೀಡಿಯೋ ಪಂಡ ಒಂದು ನಾಲ್ಕನ ಅಪ್ಪ 6 ಕೊರ್ಪುನ ವೀಡಿಯೋ ಮಾತ್ರ ಇಪ್ಪುಂಡೆ ನೆಟ್ಟು ಪಂಡ ನನ್ನ ಹಸ್ಬೆಂಡ್ ಮಂತನ ದಿಪ್ಪುಡೊಂದು ಅಂಚ ಏನು ಮನ್ಪರೆ ಪೋತುಜಿ ವೀಡಿಯೋ ಅಂಚ ಮುಲ್ಪ ಒನಸುಗಳ ರೆಡಿ ಅಂಚ ಪೂರ ಜನ ಒನಸು ಮಂತ ಒಂದು ಉಳ್ಳೇರು ಒನಸುಗೆ ಮುಲ್ಪ ಪಲಸು ಒಂದು ಉಳ್ಳೇರು ಎನ್ನ ಮರ್ಮಾಲು ತುಲೆ ಮರ್ಮಾಲೇನು ತುಲೆ ಏತ್ ಮಲ್ಲಾತಲ್ ತುಲೆಗೆ ನೇ ಈತ ಮಲ್ಲಾತಲ್ಲಿ 2ನೇ ಕ್ಲಾಸ್ಗೆ ಬುಧವಾರಗೆ ಬರ್ತನೆ ಅದಾ ಅಂದು ಅಲ್ಲಿ ಹಾಂ ದಾದ ಮತ್ತೆ ಕಜಿಪಿತ್ತಿನಿಂದು ಗೊತ್ತು ಜಂಕ್ಲೆಗೆ ಒನಸೇಜ್ಜಿ ಮರ್ಮಲ್ ಮಾತ್ರ ಒನಸ ಅಂತ ಬರ್ತನೆ ಅದೇ ನವೇ ಪೂರಿ ಕವಲು ಅಲ್ಲಿ 3 ಜನ ಒಳ್ಳೇರು ಅತ್ತಿಗೆನ ಜೋಕುಡು ಹಾಯ್ ಅನ್ಪ್ಲೆಗೆ ತಾನು ಪಾತೇರು ಜಾರು ಪಾತೇರಡು ತಾನು ವೀಡಿಯೋ ಅನ್ಪನಾಗ ಪಾತೇರಡು ನಿಕಲು ಎಂಚ ಉಳ್ಳಾರಂದು ಎನ್ನ ಗುರ್ತೊಂಡಾಗೇನು ಪನ್ನೆ ಎನ್ನ ಗುರ್ತೊಂಡ ನಿಕ್ಲೆಗೆ ಗುರ್ತಾಯ್ತು ನಂಗೆ ಕಾಮೆಂಟ್ ಮಾಡ್ಲಿ ಗುರ್ತಾಯ್ತಿಂದ
ಗೊತ್ತಾಯ್ತಂದ ಅಂಜಿ ಕಂಜಿ ಕಮೆಂಟ್ ಮಾಡ್ಲಿ. ಕಮೆಂಟ್ ಮಾಡಿ. ಯಾನ್ ಎಲ್ಲಿ ಎತ್ತೈತೆ ಮಲ್ಲಾತೆ, ಯಾನು ಎಲ್ಲೈತೆ ಮಲ್ಲಾತೆ. ಡ್ಯಾನ್ಸ್ ಪುರ ಮನ್ಪೆ, ಡ್ಯಾನ್ಸ್ ಪುರ ಮನ್ಪೆ, ಪದ್ಯ ಮನ್ಪೆ, ಪದ್ಯ ಮನ್ಪೆ, ತೆಲಿಪೆಲ್ಲ ತೆಲಿಪೆ. ಭಾರಿ ಖುಷಿ ಅನ್ನಿಯ ಪೊಣ್ಣಕ್ಕಾಗ ಭಾರಿ ಖುಷಿ. ఇలా తను డింపల్ తొలే ఓ ములుగురునే మాతెరేగల మూలు బూరుండు ఇంగ్లా తను తెలిపినాక ముల్పగుండి ఊరుండు తెలియక తెలిపలే మగ అవే తొలే క్యూట్ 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 కూలి ఊర అజ్జి కూలి ఊర పోతాడు కదా ఇక్కడ కూలి పోతుండు తను